ಹಾಯ್ ಫ್ರೆಂಡ್ಸ್, ಮಾತೆರೆಗ್ಲಾ ನಿಕಲ್ನ ಅನುಪಮ ಮಲ್ಪುನ ಆರ್ತಿ ಬಿರ್ತಿದ ಸೊಲ್ಮೆಲು. ಎಂಚೊಲ್ಲರ್ ಮಾತೆರ್ಲಾ? ಯಾನೊಂಜಿ ಪೊಸತೊಂಜಿ ವ್ಲಾಗ್ ಬೈದಾಯಿನಿ. ಇನ್ನಿತ ವ್ಲಾಗುಡು ಯಾನ್ ಕೆಲವೊಂಜಿ ಟಿಪ್ಸ್ನ್ ಪನ್ನೊಂದುಲ್ಲೆ. ನಿಕುಲ್ಲ ಈ ಟಿಪ್ಸ್ನ್ ಪೂರ ಯೂಸ್ ಮಲ್ತದ್ದು ಬೇಗ ಅಟಿಲ್ ಮಲ್ಪಲೆ. ಅಂಚೆನೆ ಫಸ್ಟ್ ಎನ್ನ ವ್ಲಾಗುನ್ ತೂಪಿನಕುಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಕೈತಲ್ ಬರ್ಪಿನ ಬೆಲ್ ಬಟನ್ ಒತ್ಲೆ. ಅಪಗ ಯಾನ್ ಮಲ್ತಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲೆಗ ತಿಕ್ಕೊಂಡು ಪಂಡ ಅಪಗನೇ ನಿಕ್ಲೆಗ ವೀಡಿಯೋ ತೂಯರ ಆಪುಂಡು. ಲೈಕ್ ಕೊರ್ಲೆ, ಕಮೆಂಟ್ ಪಾಡ್ಲೆ. ಇತ್ತೆ ಅಂಚಾಂಡ ಟಿಪ್ಸ್ನ ಸ್ಟಾರ್ಟ್ ಮಲ್ಪುಗತೆ. ಉಂತುಲೆ, ಸಿಲಿಕಾನ್ ಜೆಲ್ ಪಂಡದು. ಉಂದು ನಿಕಲ್ನ ಬ್ಯಾಗ್ ದೆತೊಂಡ, ಪರ್ಸ್ ದೆತೊಂಡ, ಐತ ಉಲಯಿ ಪೂರ ದೀದುಪ್ಪುವೆರ್. ಅವೆನ್ ನಿಕುಲು ದಕ್ಕೊಚಿ. ಅವೆನ್ ದಾದ ಮಲ್ಪೊಡು ಉಂದು ಪನ್ಪೆ. ಉಂದು ಕಾಪಿದ ಪೊಡಿ. ಉಂದು ಇಲ್ಲಡೆ ಮಲ್ತಿದಿನ ಕಾಪಿದ ಪೊಡಿ. ಇನ್ಸ್ಟೆಂಟ್ ಕಾಫಿ ಪೊಡಿ ಕಂತುಂಡ ಅವು ಗಟ್ಟಿ ಆಪುಂಡು ಅಪಗನೆ. ಒರ ಮುಚ್ಚಳ ದೆತ್ತುಂಡ ಯಾವು, ಬೊಕ ಅವು ಬೇಗ ಗಟ್ಟಿ ಆಪುಂಡು. ಐಕ್ ದಾದ ಮಲ್ಪೊಡು ಪಂಡ, ಐತ ಮುಚ್ಚಳ ಉಂಡು ತೂಲೆ, ಆ ಮುಚ್ಚಳಗ್ ಈ ಸಿಲಿಕಾನ್ ಜೆಲ್ದ ಪ್ಯಾಕೆಟ್ ದೀದ್ ಡಬಲ್ ಟೇಪ್ ಪಾಡ್ದು ಪತ್ತಲೆ. ಬೊಕ ಅವೆನ ಅಂಚೆನೆ ಡಬ್ಬಿ ಮುಚ್ಚಿದ್ ದೀಂಡ ಏತ್ ದಿನ ಆಂಡಲ ಕಾಪಿದ ಪೊಡಿ ಗಟ್ಟಿ ಆಪುಜಿ, ಅಂಚೆನೆ ಉಪ್ಪುಂಡು. ಅಂಚೆನೆ ದಾಲ್ ಪೂರ ಉಂಡು ತೂಲೆ, ಐಟ್ ಪುರಿ ಪೂರ ಬರ್ಪುಂಡು, ಐಕ್ಲ ಅಂಚೆನೆ ಮಲ್ಪೊಲಿ. ಐತ ಮುಚ್ಚಳಗ್ ಡಬಲ್ ಟೇಪ್ ಪಾಡ್ದು ದೀಂಡ ಪುರಿ ಪೂರ ದಾಲ ಬರ್ಪುಜಿ, ಏತ್ ಸಮಯಲ ಅಂಚೆನೆ ಉಪ್ಪುಂಡು. ಈ ಟಿಪ್ಸ್ನ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ ಖಂಡಿತ ಖುಷಿ ಆಪುಂಡು. ಅಂಚೆನೆ ಕಮೆಂಟ್ ಪಾಡ್ರೆ ಮರಪೊಚ್ಚಿ. ಇತ್ತೆ ರಡ್ಡನೇತ ಟಿಪ್ ತೂಕ. ಕಾಂಡೆ ಆನಗ ಮಾತೆರ್ಲ ಬ್ಯುಸಿ, ಪೂರ ಆವಡತೆ, ಬೇಲೆಗ್ಲ ಪೋಡು. ಅಂಚಾದ್ ತರಕಾರಿ ಕಟ್ ಮಲ್ಪುನು, ಕಜಿಪ್ ಮಲ್ಪುನು, ದೋಸೆ ಮಲ್ಪುನು ಪೂರೇನ್ಲ ಮಲ್ತೊಂದು ಉಪ್ಪುವೆರ್. ಇತ್ತೆ ಯಾನ್ ತರಕಾರಿ ಕಟ್ ಮಲ್ತೊಂದುಲ್ಲೆ. ಐತ ಕಜವುಲ್ನ ಅವಲೇ ಪಾಂಡ ಕುಡ ಅವೊಂಜಿ ಬೇಲೆ ದೆಪ್ಪುನ. ಐಕೊಂಜಿ ಟಿಪ್ಸ್ ಪನ್ಪೆ ಯಾನ್. ತರಕಾರಿ ಕಟ್ ಮಲ್ಪುನಗ ಅವಲೇ ಒಂಜಿ ಕಂಟೈನರ್ ದೀಲೆ. ಆ ಕಂಟೈನರ್ಡ್ ತರಕಾರಿ ಕಟ್ ಮಲ್ತಿನ ಕಜವು ಪೂರ ಐಕೆ ಪಾಡ್ಲೆ. ಅಪಗ ಸುಲಭ ಆಪುಂಡು. ಯಾನಿತ್ತೆ ನವಿಲ್ ಕೋಸುನು ಕಟ್ ಮಲ್ತೊಂದುಲ್ಲೆ. ಐಕ್ ಕನ್ನಡೊಡು ನವಿಲ್ ಕೋಸು ಪನ್ಪೆರ್. ಉಂದುಲ ಟಿಪ್ಪಂದು ಏನೊನ್ಲೆ. ಉಂದು ಬಾರಿ ಎಡ್ಡೆ. ಪಜ್ಜಿ ತಿಂಡ ಶುಗರ್ ದಕ್ಲೆಗ್ ಬಾರಿ ಎಡ್ಡೆ. ಪಂಡ ಸಲಾಡ್ ಮಲ್ತ್ ತಿನೊಡು. ಐತ ಚೋಲಿ ಪೂರ ಇಂಚ ದೆಪ್ಪೊಡು. ದೆತ್ತುದು ಪಜ್ಜಿನೆ ಕಟ್ ಮಲ್ತುದು ಸಲಾಡ್ ದೊಟ್ಟಿಗೆ ಪಾಡ್ ತಿನ್ಲೆ, ಶುಗರ್ ದಕ್ಲೆಗ್ ಮಸ್ತ್ ಎಡ್ಡೆ. ತುಳುಟ್ಟು ದಾದ ಪನ್ಪೆರ್ ಗೊತ್ತಿಜ್ಜಿ. ನಿಕ್ಲೆ ಗೊತ್ತಿತ್ತುಂಡ ಅವೆನ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಈ ಟಿಪ್ಸ್ನ್ಲ ಟ್ರೈ ಮಲ್ತೂಲೆ, ತಿನೆರ್ಲ ಎಡ್ಡೆ ಆಪುಂಡು. ತುಲೆ, ಇತ್ತೆ ಪೂರ ಎನ್ನ ಕಟ್ ಮಲ್ತಾಂಡ್. ಉಂದೆನಿತ್ತೆ ಸೀದಾ ಡಸ್ಟ್ ಬಿನ್ನಿಗೆ ಪಾಡುನಿ. ಅವ್ಲು ಪೂರ ಪಾಂಡ ಕುಡ ದೆಪ್ಪೊಡು, ಒಚ್ಚೊಡು, ಅವೊಂಜಿ ಕುಡೊಂಜಿ ಬೇಲೆ. ಅವು ದಾಲಜ್ಜಿ. ಇತ್ತೆ ಯಾನ್ ಟರ್ನಿಪ್ನ ಎಂಚ ಕಟ್ ಮಲ್ತೊಂದುಲ್ಲೆ ತೂಪೊಂದುಲ್ಲೆ. ಎಂಚಲ ಕಟ್ ಮಲ್ಪಲೆ, ಆಂಡ ತಿನಿಯರೆ ಮಸ್ತ್ ಖುಷಿ ಆಪುಂಡು. ನಿಕುಲು ಒರ ಟ್ರೈ ಮಲ್ತೂಲೆ. ಇತ್ತೆ ಎನ್ನ ಸಲಾಡ್ ಪೂರ ಕಟ್ ಮಲ್ತುದಾಂಡ್. ಇತ್ತೆ ಕಜವುನ ಯಾನ್ ಡಸ್ಟ್ ಬಿನ್ಗೆ ಪಾಡುವೆ. ಇಂಕಲು ಇತ್ತೆ ಮೂಜಿನೇತ ಟಿಪ್ಪುನ್ ತೂಕ. ಮಾತೆರ್ನ ಇಲ್ಲಡ್ಲ ಗೋದ್ದ ಪೊಡಿ ಕನಪೇರು, ಚಪಾತಿಗ್, ಪೂರಿಗ್ ಉಂದು. ಅವೆನ್ ಕಂತ್ ಮಸ್ತ್ ದೀಪ ಎಂಕುಲು. ಆಂಡ ಐತೊಲೆ ಪುರಿ ಬರ್ಪುಂಡು. ಐಕ್ ದಾದ ಮಲ್ಪುಂಡು ಪಂಡ, ಪಲಾವ್ ಇರೆ ಉಂಡ ತೂಲೆ, ಅವೆನ್ ಐತ ಉಲಾಯಿ ಪಾಂಡ ನಿಕ್ಲೆಗ್ ಪುರಿಲ ಬರ್ಪುಜಿ, ದಾಲ ಬರ್ಪುಜಿ, ಏತ್ ಸಮಯಲ ಅಂಚೆನೆ ಉಪ್ಪುಂಡು. ಉಂದೆನ್ ಒರ ಮಲ್ತೂಲೆ, ಮಸ್ತ್ ಖುಷಿ ಆಪರ್ ನಿಕುಲು. ಇತ್ತೆ ನಾಲ್ನೇತ ಟಿಪ್ ತೂಕ. ಉಂದು ಅಗಸೆ ಬೀಜ, ಪಂಡ ಫ್ಲೆಕ್ಸಿ ಸೀಡ್ಸ್ ಪನ್ಪೆರ್. ಮಾತೆರೆಗ್ಲ ಗೊತ್ತುಪ್ಪುಂದು, ಹೆಲ್ತ್ಗ್ ಬಾರಿ ಎಡ್ಡೆ ಅಂದ್ ಪನೊಂದುಲ್ಲೆರ್. ಉಂದೇನ್ ಲಡ್ಡು ಮಲ್ಪುವೆರ್, ಸ್ವೀಟ್ ಉಂಡೆ ಮಲ್ಪುವೆರ್, ಅಂಚೆನೆ ಚಟ್ನಿ ಮಲ್ಪುವೆರ್. ಯಾನೊಂಜಿ ಟಿಪ್ ಪನೊಡಾಂಡ, ಉಂದೇನು ಒಂಜಿ ಮುಷ್ಟಿದ ದೆತ್ತೊಂದು ಕುಕ್ಕರ್ಡ್ ಬೇಯ್ಪಾಡ್ಲೆ. ಬೇಯ್ಪಾದ್ ಐತ ನೀರ್ಡ್ ಕುಜಲ್ ದೆಕ್ಲೆ, ಮಸ್ತ್ ಎಡ್ಡೆ ಆಪುಂಡು ಕುಜಲ್. ಅಂಚೆನೆ ಯಾನಿತ್ತೆ ಈ ಬಾಟಲ್ಗ್ ಪಾಡೊಡು. ಈ ಸಪೂರದ ಬಾಟಲ್ ದುಲಾಯಿ ಪಾಡೊಡಾಂಡ ಕಷ್ಟ ಉಂಡತೆ. ಐಕೊಂಜಿ ಪೇಪರ್ ದೆತ್ತೊನ್ಲೆ. ಪೇಪರ್ನು ಓಂಟೆ ಲೆಕ್ಕ ಮಲ್ಪಲೆ. ಐತ ಕೊಡಿನ್ ಕಟ್ ಮಲ್ತುದು ಐತ ಉಲಾಯಿ ದೀಲೆ. ಆರಾಮಡ್ ನಿಕುಲು ಉಂದೆನ್ ಬಾಟ್ಲಿಗ್ ಪಾಡೊಲಿ. ಇಜ್ಜಿಂಡ ತಿರ್ತು ಪೂರ ಬೂರುಂಡು, ಅವು ರಗಳೆ ಆಪುಂಡು ಮಸ್ತ್. ಉಂದು ಟಿಪ್ಸ್ ಮಸ್ತ್ ಎಡ್ಡೆ ಉಂಡು. ನಿಕುಲು ಮಲ್ತೂಲೆ. ತೂಲೆ, ಏತ್ ಆರಾಮಡ್ ಪೋಂಡು. ಅಂಚೆನೆ ಬಾಟಲ್ ಪಾಡ್ದಾಂಡ ಎನ್ನ ಪೂರ ಐಕೊಂಜಿ ಲೇಬಲ್ ಅಂಟಾಲೆ. ನಾಡ್ರೆ ಇಜ್ಜಿ, ಪಕ್ಕ ತಿಕ್ಕುಂಡು ನಿಕ್ಲೆಗ್ ತೂಯಿ ಪೆಟ್ಟಿಗೆನೆ. ಉಂದುಲ ಒಂಜಿ ಟಿಪ್ಸ್. ಈ ಟಿಪ್ಸ್ನ್ ಪೂರ ಟ್ರೈ ಮಲ್ಪಲೆ, ನಿಕ್ಲೆಗ್ ಇಷ್ಟ ಆಪುಂಡು ಖಂಡಿತವಾದ್ಲ. ಇತ್ತೆ ಎಂಕುಲು ದುಂಬುದ ಟಿಪ್ಸ್ ಪೋಯಿ. ಪಂಡ ಐನೇತ ಟಿಪ್ಸ್. ಇತ್ತೆ ಎನ್ನ ಫ್ರೂಟ್ಸ್ ಬಾಕ್ಸ್ಗ್ ಎಕ್ಕಲೆ ಬೈದುಂಡು. ಆ ಎಕ್ಕಲೆ ಎಂಚ ಬರಂದೆ ಮಲ್ಪುನು ಉಂದು ಯಾನ್ ನಿಕ್ಲೆಗ್ ತೂಪಾವೊಂದುಲ್ಲೆ. ಅವೆನ್ ತೂಂಡ ಏರಾಂಡ ತಿನುವೆರೆ? ಖಂಡಿತ ತಿನಯೆರ್. ಆಂಡ ಉಂದು ಮಾತ್ರೆ ಪ್ಲಾಸ್ಟಿಕ್ದ ಎಕ್ಕಲೆ ಯಾನ್ ನಿಕ್ಲೆಗ್ ತೂಪಾಯೆರೆ ದೀತೀನಿ. ಇತ್ತೆ ಮಾತೆರ್ನೆಲ ಇಲ್ಲಡ್ ಎಕ್ಕಲೆ ಬರ್ಪುಂಡು, ಅವೇನ್ ತಪ್ಪಾಯೆರ ದಾದ ಮಲ್ಪೊಡುಂದು ಯಾನ್ ಟಿಪ್ಸ್ ಪನ್ಪೆ. ಇತ್ತೆ ಫಸ್ಟ್ಗ್ ಪೂರ ಫ್ರೂಟ್ಸ್ನು ದೆಪ್ಪುಗ. ದೆತ್ತಿ ಬೊಕ ಬಾಸ್ಕೆಟ್ಗ್ ದಾದ ಮಲ್ಪೊಡು ಪಂಡ ಒಂಜಿ ಕಾಟನ್ ದೆತ್ತೊನ್ಲೆ. ಕಾಟನ್ಗ್ ಒಂಜಿ ಚೂರು ವಿನೇಗರ್ ಮುಟ್ಟಾಲೆ. ವಿನೇಗರ್ ಉಂದು ತಿನ್ಪುನ ವಿನೇಗರ್, ಅಂಚಾದ್ ದಾಲ ತೊಂದರೆ ಇಜ್ಜಿ. ಉಂದೆನ್ ಆರಾಮಡು ಟ್ರೈ ಮಲ್ಪೊಲಿ ನಿಕುಲು. ತುಲೆ ಕಾಟನ್ಗ್ ಒಂಚೂರು ಒಚ್ಚಿಂಡ ಯಾವು ವಿನೇಗರ್, ಅವೆನ್ ಪೂರ ಬಾಸ್ಕೆಟ್ಗ್ ಒಚ್ಚೊಡು. ಶೋಕುಡೆ ಒಚ್ಚಿಲೆ. ಐತ ವಾಸನೆಗ್ ಎಕ್ಕಲೆ ಬರ್ಪುಜಿ, ಪಲ್ಲಿ ಬರ್ಪುಜಿ, ಅಂಚೆನೆ ಪಿಜಿನ್ಲ ಬರ್ಪುಜಿ. ಮಾತ ಕಡೆಲ ಮಾತ್ರೆ ಒಚ್ಚೊಡು. ಬಾಸ್ಕೆಟ್ಗ್ ವಿನೆಗರ್ ಪೂರ ಪಾಡ್ದಾಂಡ್ ಇತ್ತೆ ಫ್ರೂಟ್ಸ್ನ್ ಪೂರ ಐತೆ ದೀಲೆ. ನಿಕುಲು ಓಲ್ ದೀಪರ ಅವ್ಲೆ ದೀಲೆ, ಎಕ್ಕಲೆಲ ಬರ್ಪುಜಿ, ಪಿಜಿನ್ಲ ಬರ್ಪುಜಿ, ಪಲ್ಲಿಲ ಬರ್ಪುಜಿ. ಯಾನ್ ಪಂಡಿನ ಮಾತ ಟಿಪ್ಸ್ನ್ಲ ನಿಕುಲು ಟ್ರೈ ಮಲ್ಪಲೆ. ಅಂಚೆನೆ ನಿಕ್ಲೆಗ್ ಗೊತ್ತಾಪುಂಡು, ನಿಕ್ಲೆಗ್ ಅಂಚೆನೆ ಖುಷಿಲ ಆಪುಂಡು. ಯಾನ್ ಉಂದೆನ್ ಪೂರ ಮಲ್ತುದೇ ನಿಕ್ಲೆಗ್ ತೂಪಾವೊಂದುಲ್ಲೆ. ಖುಷಿ ಆಂಡ ದಾದ ಮಲ್ಪೊಡು ಅಂದ್ ಗೊತ್ತುಂಡುಲೆ. ಲೈಕ್ ಕೊರ್ಲೆ, ಕಮೆಂಟ್ ಪಾಡ್ಲೆ, ಪೂರೆರೆಗ್ಲ ಉಂದೆನ್ ಶೇರ್ ಮಲ್ಪಲೆ. ಯಾನ್ ಕೂಡ ಪೊಸತೊಂಜಿ ವ್ಲಾಗ್ಡ್ ನಿಕ್ಲೆನ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತು ಇನೇಕ್ ಮಸ್ತ್ thanks. ಅಂಚೆನೆ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಸೊಲ್ಮೆಲು.